Friends, welcome back to my YouTube channel. ಎಂಚ ಎಲ್ಲಾರ್ ಮಾತೆರ್ಲ ಸೌಖ್ಯ ಎಲ್ಲಾರ್ ಪಂದ್ಯಾನ ಎನ್ನೊಂದಿಲ್ಲ. ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ದಾನಿ ಇನಿ ಸೀರೆ ಪಾಡ್ದು ಕುಲೊಂದಲ್ ಪಂದ್ ಎನ್ನೊಂದಿಲ್ಲ ಯಾನ್ ಎನ್ನುವೆ. ದಾದ ಪಂಡ ಇನಿ ಆಶಾನಕ್ಲೆ ತಮ್ಮನುಂಡು ಅಜ್ಜಿಲ್ಲಡ ಅಂಚ ಅಡೆಪಿದಾಡೊಂದುಲ್ಲ. ಎನ್ನ ಸೀರೆ ಪೂರ ತಿತ್ತುದಾಂಡು. ನಾನೊಂಜಿ ಮೋನೆ ಮೇಕಪ್ ಮಲ್ಪುಗಂದು ದಾಲ ಸಿಂಪಲ್ ಮೇಕಪ್ ಮಲ್ಪುನು. ಯಾನಾಲೆ ಒಂದು ಜಲ್ ಯೂಸ್ ಮಲ್ಪುನು ಪಾಂಡ್ಸ್ ತಕ್ಲೇನಾ ಎಡ್ಡೆ ಮಾತ್ರ. ಮತ್ತೊಂದು ಉದ್ದ ಉಂಡು. ನಮಗೆ ಪನೊಂದಿಲ್ಲ, ಎಡ್ಡೆ ಉಂಡಿಗೆ ಜನ ಕುಲ್ಲತೆ ತೊನೊಲಿ. ಅಮ್ಮ, ಒಂದು ಎದ್ದು ಉಂಡು. ಹಾ, ಎಡ್ಡೆ ಉಂಡು. ಒಂದು ಎದ್ದು ಉಂಡು. ಚೂರು ಸನ್ಸ್ಕ್ರೀನ್ ಪಾಡಗ ಪಾಡೋಡುಂದಲ್ಲ ಇಜ್ಜಿ, ಯಾನೊಂಚೂರು ಪಾಡುನು. ಕಾಲು ನೆಲ್ಲ ಪಾಡೋಲಿ ಅಂಚ ಇಜ್ಜಿ. ಕ್ರೀಮ್ ಪಾಡಿನ ಬದಲು ಅವು ಜೆಲ್ ಪಾಡಿನ ಬದಲು. ಚೂರು ಕೈಕ್ಲ ನೆತ್ತ ಅವನ್ಗ ಕಾಜಿಲ ಪಾಡ್ರು, ಕಾಜಿ ಪಾಡ್ದಿದ್ದು ನನ ಪಾಡು. ಮಗೆ ಮೇಕಪ್ ದ ಒಂಜಿಲ ದಿಯರ ಒಟ್ಟುಜಿ. ಅಮ್ಮ, ನೇನಾ? ಓ, ಮೇಕಪ್. ಮೇಕಪ್ ಉಂಡು, ಈ ಪಾರು ಉಂಡು. ಈ ಪಾರು ಉಂಡು. ಈ ಪಾಡ್ನು ಅನೋಡು. ಈ ಪಾರು. ಒಂದು ಲೂಸ್ ಪೌಡರ್, ಒಂದು ಮಾತ್ರ ಶೋಕ್ ಉಂಡು. ಒಂತೆ ಪಾಂಡಲ ಜಾಸ್ತಿ ಪಾಡ್ಲೆಕ ತೋಜುಂಡು. ಒಂದು ಆಶನ ಮದ್ಮೆಗೆ ದೇತೊಂದು ಅನ್ನ ಕಡಪುಡ್ದು ನಂದು. ತುಲೆ ಒಂತೆ ಪಾಡ್ನ್ಯ ನೀ ತಾಂಡು. ಈ ಸೈಡ್ ಜಾಸ್ತಿ ಅನ್ಮೋನಿ. ಈ ಥರ ಚೇಂಜ್ ಮಲ್ಕೊಡು ನಿಂದಿತ್ತೆ ಸೈಯಾಡು ಕೂಡ ನನ್ನ ಬತ್ತದ ಕೂಡ ಪಾಡೋಡು ಯಾಕೆ ಇಪ್ಪಾಡು ಬಂದು. ಈತೆ ನಾನು ಲಿಪ್ಸ್ಟಿಕ್ ಪತ್ತ ಬರ್ಪೇನು ನೆಟ ದೀತೆ ನಮಗೆ ದೀಪುಜೆ ಎನ್ನ ಮೇಕಪ್ the box ಐಕೆ ಎನ್ನ ಬ್ಯಾಗ್ ತಪದಿದ್ದೆ ಪತ್ತ ಬರ್ತೆ. ಒಂದು ಸೆಕೆಂಡ್, ಯಾನ್ ಲಿಪ್ಸ್ಟಿಕ್ ಯೂಸ್ ಮಲ್ಪನು ಉಂದು ಆನೆ ತುಜಪದಿತ್ತೆ ವೀಡಿಯೋಡು. ಅದೇ ಒಂದು ಒಂಜಿ ಮಾತ್ರ ಒರಿದೆನು, ಮೂಜಿ ಲಿಪ್ಸ್ಟಿಕ್ ಅನ್ನದಿನ ಇಟ್ಟು ಒಂಜಿ ಸರಿ ಇತ್ತ ಪಂದು ಒರಿದೆನು. ಯಾನ್ ಲಿಪ್ಸ್ಟಿಕ್ ಒಂಜಿ ಸರಿ ಪಾಡ್ದು ಬರ್ತೆ. ಅದೇ ಪಂಡ ಇಂಕ್ ಮೊಬೈಲ್ ಕ್ಯಾಮರಾಡ್ ಆಪುಜಿ, ಇಂಚ ಬಗ್ಗ ತೂವೊಡಾಪುಂಡು. ಐಕೋಸ್ಕರ ಯಾನ್ ಪಾಡ್ದು ಫುಲ್ ನನ್ನ ದಾಲಿಜ್ಜಿ ಕಣ್ಣು ಒಂಜಿ ಐಲೈನರ್ ಬೊಕ್ಕ ಒಂಜಿ ಲಿಪ್ಸ್ಟಿಕ್ ಪಾಡ್ದು ಬೊಕ್ಕ ನಿಕ್ಲೆ ಯಾನ್ ನನ ತಿಕ್ವೆ. ಎಂಕಲ್ನ ಪಿದಾರ್ದು ಪೂರ ಆಂಡ್, ಅಮ್ಮಲ ಪಿದಾರ್ದೇರು. ಹಾಯ್ ಬಲ್ಲೆ. ಹಾಯ್. ಬೊಕ್ಕ? ಎಂಚುಲ್ಲ. ಬೊಕ್ಕ? ಬೊಕ್ಕ ಎಂಚುಲ್ಲ. ಬೊಕ್ಕ ಆತೇನಾ? ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಪ್ಪಿ, ಈ ಲೈಕ್ ಮಪ್ಪೆ, ಈ ಶೇರ್ ಮಪ್ಪೆ, ಈ ಸಬ್ಸ್ಕ್ರೈಬ್ ಮಪ್ಪೆ. ಅಬ್ಬ, ಏನ ನೋಡಿ ನೂಕುನು. ಜಿಯಾನಗ್ ಇನಿ ಒಂದು ಡ್ರೆಸ್ ಪಾಡ್ದನು ನೋಡ್. ನನ್ನ ಪಿರ ಬನ್ನ ಮಾತ ಇನ್ ಬೊಕ್ಕೊರ ಪಾಡ್ರೆ ಇಪ್ಪಂದು ಆ ನಮನೆ ಅದಿಪ್ಪು ಇತ್ತೇನೆ. ಸಾಧಾರಣ ನಾವು ಬತ್ತು ನೋಡ ಇಟ್ಟ ತಪ್ಪು ಜಿಯಾನ. ಈ ದೂರ ಬಿದ್ದಾರ್ದೇನಿತ್ತೆ. ಯಾನ್ ನಿಲಾಟ ಕುಲ್ದು ಶೂ ಪಾಡ್ದ ಬಂದು ಜಿಯಾನ್ ಗುಂಜಿ ಆಶಾ ನಾಕಲ್ಲ ಪಿದಾಡೊಂದುಲ್ಲೇರಿಗೆ ನಾಕಲ್ನ ಫೋನ್ ಬನ್ನ ಇಂಕುಲು ಪಿದಾಡ್ದು ಪೋಪುನ್ ನಾನ ಅಂಚ ಜಿಯಾನ್ ಉಂದುವೆ ಶೂ ಪಾಡ್ನಿಗೆ ಉಂದುವೆ ಬೋಡಿಗೆ ಶೂ ಇತ್ತೆ ಚಪ್ಪಾಲ್ ಪಾಡ್ಕೊಂಡ ಅವಕ್ಕೇನುಜಿ. ಒಂದು ಕೋಡೆ ತುಯಿ ಒಂದು ಕೋಡೆ ಪಾ ಒಂದು ಕೋಡೆ ಪಾಯೆ. ಕೋಡೆ ಪಾಡ್ದಾರ ಇನೆ? ಹ್ಮ್. ಏನು? ಆ ಫ್ರೆಂಡ್ಸ್, ಯಾನ ಶೂ ಅಂಕಲ್ ಪಾಡ್ದು ಪಾರು ಉಂಡು. ಜಿಯಾನ್ ಒಂಜಿ ಪದ್ಯ ಅನ್ಪೇಗೆ ಪನ್ಲೆಪ್ಪ, ಗೊಂಬೆ ಗೊಂಬೆ ಪದ್ಯ ಅಲ್ಲೇ. ಗೊಂಬೆ ನನ್ನ ಮುದ್ದು ಗೊಂಬೆ. ಸರಿ ಬನ್ನೋಡು, ಹುಷಾರು ಹುಷಾರು, ವೆರಿ ಗುಡ್. ಹಾ, ಗೊಂಬೆ. ಗೊಂಬೆ. ನನ್ನ ಮುದ್ದು ಗೊಂಬೆ. ಗೊಂಬೆ ಮಲ್ಪಲೆ, ಡ್ಯಾನ್ಸ್ ಮಾಡ್ತು ಪಲ್ಲೆ, ಡ್ಯಾನ್ಸ್ ಮಾಡ್ತದೆ. ಹಾ. ಗೊಂಬೆ. ಸೊಂಟೋಗ ಇದ್ದೀಯೋಡು. ಅಂಕು ತಪ್ಪಿ ಪಾಯೆ. ಟೊಪ್ಪಿ ಬರ್ಚಿತ್ತೆ, ಇದಲೆ ಇದಲೆ ಇದೆ. ಹಾ, ಮೂರು ಪಲ್ಲೆ, ಗೊಂಬೆ ಗೊಂಬೆ. ಗೊಂಬೆ. ಸೊಂಟ ತಿರ್ಗೋ ನಿಂಚೀರೆ. ಹಾ, ಒಂದಿನ ಕನ್ನಡಕ ಮುಲ್ದಿಗ ಒಂದು ಕಿಶೆ ಅತ್ತಾ. ಹಾಂ, ಹತ್ತೊಂದು. ಹಾಂ, ಕನ್ನಡಕ ಇಪ್ಪಳ್ಳಿ. ಹ್ಞೂ, ಪಲ್ಲೆ. ಮೂಲ ಹತ್ತು ಉಂಡು ಒಂದು ಡ್ಯಾಡಿ ಡಿ ಉಂಡು. ಹಾಂ, ಡ್ಯಾಡಿ ಅಲ್ಪ ದೀಪನ. ಹ್ಞೂ, ನಾವು ಎಲ್ಲ ಅಲ್ಪನ ದೀಪ. ಹ್ಞೂ, ಇಡಲಿ ಇದರಲ್ಲಿ. ಹಾಂ, ಗೊಂಬೆ ಗೊಂಬೆ ಗೊಂಬೆ. ಹಾಂ, ಸರಿ, ಇಂಚಿ ಬಲ್ಲೆ ತೋಜ್ಜಾರಿದೆ. ನನ್ನ ಅಮ್ಮ. ಮುದ್ದೆ ಇಂಚ ಅನ್ಕೊಂಡು. ಹಾಂ, ಇಂಚಿ ಬಲ್ಲೆ ತೋಜ್ಜಾರಿರು. ಹಾಂ, ಸರಿ. ಹಾಂ. ಗೊಂಬೆ. ಗೊಂಬೆ ಗೊಂಬೆ ಗೊಂಬೆ. ಗೊಂಬೆ. ನನ್ನ ಮುತ್ತು ಗೊಂಬೆ. ಈಗ ಹುಷಾರತ್ತೀರಿ, ಸರಿ ಮಲ್ತಿಜಾರ ತೈಕ್. ಪಂಪೆ. ಹಾ, ಪಲ್ಯ ಪಂಡ ಸೊಂಟೋಗ ಇಲ್ಲ. ಹಾ, ಗೊಂಬೆ ಗೊಂಬೆ. ಗೊಂಬೆ. ಅವು ಮೂಡಿತ್ತಂಡ ಮಾತ್ರ ಜಿಂಡಿ ಇಚ್ಚಿ ಮಲ್ಪಾರ ಡ್ಯಾನ್ಸ್ ಪೂರ. ಕುಲ್ಲ ಪಿದಾಡಿಯ ಪಿದಾಡ್ದು ಪೋಂದುಲ್ಲ ಇತ್ತೆ. ಪದ್ರಾಡ್ ಕಾಲು ಬಂದು ಪದ್ರಾಡರೆ ಕರಿಂಡು. ಇತ್ತೆ ಪಿದಾಡಿಯರಿಗೆ ಅಂಚ ಫೋನ್ ಮಲ್ತೇರು ಇತ್ತೆ. ಅಂಚ ಇಂಕುಲ್ಲ ಪೋಂದುಲ್ಲ ಜಿಯನ್ನ ಮೊಲ್ಲೆ. ಮತ್ತೆ ಜಿಯನ್ ಏತ್ ಪೋಕುರಿ ಮಲ್ಪೆ ಪಂಡ ಒಂತೆ ನಿಮ್ಮ ಪಿದಾಡ್ದಾಯ್ ಬೊಕ್ಕ ಚಾವಿನ ಕೋನೋದು ಓಲ ಪಾಡ್ ಬಿಡ್ತೆ ಇಲ್ಲದ ಚಾವಿನ. ಈತ ಯಾನ್ ಉಂತೋಡಿಗೆ ಉಂತು ಒಂದು ತೂಪು ಅಮ್ಮ ಬರಡುಂದು. ಅಮ್ಮ ಬನ್ನೆ ಟೆಂಕ್ ಪಾರೆಜ್ಜಿ ಎದುರು ಅಲ್ಲ ಪೋಡಿಗೆ ನಮ್ಮ ಆಯ್ ಬರ್ಪೂಜೆ ಆಯ್ ಅಮ್ಮ ಬರಂದ ಆಯ್ ಬರ್ಪೂಜೆ. ಅಂಚ ದುಂಬುಲು ಉಂಡು ಎಂಕುಲು ವನಸದ ಪೊರ್ತುಗೆ ಆಂಡ್ ಪೋಪುನ ಸರಿ ಆಪುಂಡು ವನಸದ ಪೊರ್ತುಗು. ಅಂಚ ಅಕಲ್ ಬನ್ನ ಲೇಟ್ ಆಂಡ್ ಆಶಾನ ಅಕಲ್ ಅಂತೆ. ಆಯ್ ಬುಡ್ಪುಜೆ ನಾನು ಪೋರ ಸ್ಟಾಪ್ಗೆ ಅಲೆ. ಇತ್ತೆ ಪಿದಾಡ್ನಿ ಅಮ್ಮ ಬರ್ಪುನ ತೂದು ನಿಕ್ಲೆಗ್ ಅಲ್ಪ ಪೋಯಿ ಬೊಕ್ಕ ತಿಕ್ಕುವೆ. ಎಂಕುಲ್ಲ ಪಿದಾಡ್ದಾಂಡ್ ಪಿದಾಡ್ದಿತ್ತೆ ನಡತು ಪೋಂದುಲ್ಲ. ಅಂಚ ನಾಯಿಲ ನಾಯಿಲ ತಮ್ಮನ ಮನಸ್ಸು ಉಂಟು. ಅಂಚ ಓಡೆ ಪಾಡೆ ಎಂಕುಲ್ಲ ಆಯ್ ಒಂಜಿ ಬೆರಿ ಎಂಕುಲ್ಲ ಓಡೆ ಮುಟ್ಟ ಬರ್ಪೆ ಮಾರ್ಗ ಮುಟ್ಟ ಬೊಕ್ಕ ಪಿರ ಆರ್ಪುನಿ ಇಲ್ಲಾಗ. ಎಂಕ್ಲೆ ಒಂಜಿ ಅರ್ಧ ಮುಟ್ಟ ಬುಡ್ತು ಬೊಕ್ಕ ಆಯ್ ಪಿರ ಆರ್ಪುನಿ ಇಲ್ಲಾಗ. ನಾವು ಫ್ರೆಂಡ್ಸ್ ನನ್ನ ಏನು ತೂಪೆ ರಿಕ್ಷೋಡ್ ಫೋನ್ ಆಂಡ ಅಲ್ಪ ಮಲ್ಪೆ ವೀಡಿಯೋ ನಡೆ ಪೋದೆ ಮಲ್ಪೆ ವೀಡಿಯೋ. ಆಶಾ ಆಶಾ ಸರಿ ಆಯ್ತು. ಈಗ ತಮ್ಮನಿಗೆ ತಮ್ಮನ ಮನಸ್ಸು ಬಂದು ಸರಿ ಒಬ್ಬ ಬೈತಿನ ಮನಸ್ಸು ಕೊಟ್ಟು ಮನಸ್ಸಿಗೆ ಕೊಟ್ಟು ಲೇಟ್ ಆಯ್ತು ಇಲ್ಲ. ಅಜ್ಜಿಲ್ಲ ಭತ್ತ ಬತ್ತದು ಸರ್ಬತ್ ಪರ್ದಾಂಡು ವೀಡಿಯೋ ಮಲ್ಪರಂತಿದೆ. ಬತ್ತ ಕುಲ್ತೆ ಪೂರ ಉಲ ಇಲ್ಲೇರು ತೂತ ಬೊಕ್ಕ ಮಲ್ಪೆ. ಜಿಯಾನ್ ಮುಲ್ಲ ಚಾಕ್ಲೇಟ್ ಬೋಡ ಬೋಡು ಮುಲ್ಲ ಇಲ್ಲ. ಜಿಯಾನ್ ಮುಕುಲ್ಲೆ ಒಂದು ಅಜ್ಜಿ ಇಲ್ಲ. ಜೋನಿ ಜೋನಿ ಕೊಲ್ಲೆ. ಮುರಾಣಿ ಮಾಮನ ಮಾಮಿನ ಮಗನ ಮದ್ವೆ ಬಂದಿತ್ತೈತೆ. ಮೂಲೆ ಇತ್ತು ಮದ್ವೆ ಕೂಡ. ಜೋನಿ ಜೋನಿ ಕೊಲ್ಲೆ. ಅಂಚ ಮುರಾಣಿಯವರ ಬತ್ತಿತ್ತ ಇನ್ನು ಆಶಾನಕ್ಕೆ ತಮ್ಮನ. ಅಂಚ ಕೂಡ ಇನ್ನು ಬರ್ತೇನೆ. ಅಂಕು ಜೋನಿ ಜೋನಿ ಕೊಲ್ಲೆ. ಇದೇ ಬರ್ತಿದೆ ಮಂತನೆ ಕುಲ್ಲಿದ್ದೆ ಜೋಕಲ್ನ ಗೊಬ್ಬನ ಇತ್ತು ಪತ್ತೊಂಬ ಕೂಡ. ಅಲ್ಲ ಮುಲ್ಲ ವಿಕ್ಕಿ ಬತ್ತಿ ಕಾಲು ಬಂದು ವಿಕ್ಕಿ. ಆಗ ನಾಚಿಗೆ ವಿಕ್ಕಿ ಎನ್ನ ಮದ್ಮೆದಪ್ಪಾಗ ಜಿಯಾನ್ ಮಾತು ಮಲ್ಲ ಇತ್ತೆ ವಿಕ್ಕಿ ಇದೇ ಪುಂಡ ವಿಕ್ಕಿಗೆ. ದೊಡ್ಡ ಗಾಳಿ ಬರ್ಪುಂಡು ಮಾತ್ರ, ತಂಪಾಪುಂಡು ಅತ್ತಮ್ಮ. ಇದಾಡ್ ಗಾಳಿ ಉಂಡು, ಲಾಡೆ ಶೆಕೆ ಆಪುಂಡು. ವಿಕ್ಕಿ, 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 ಇಂಚೆ ನೆಟ ಪಾತ ಒಂದು ಉಂತುವನ ಒನೆಟ ಒಂದು ಮೂಲ್ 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 ಅದು ವಿಡಿಯೋ ಮಲ್ಪನ ಚಾಲು ಉಂಡ ವಿಡಿಯೋ? ಹಾಂ, ಚಾಲು. ತೋಜುಂಡ ಕಟ್ಟಿದ್ರ? ಬಾಬು ಐಟೆ ಕೊರ್ಪಣ ಏನ ಬಾಬು ಆಯನ ಬಾಬುಲೆ ಕುದರಿನ ಪೇನ ಒತ್ತ ಬಾಬು. ಜಾನ್ ಜಾನ್ ಬೊಕ್ಕ. ಜಾನಿ ಜಾನಿ ಗೋರ್ಲಿ ಜಾನಿ. ಅಲ್ಪನೆ ಕೊಡ್ತಾರೆ. ಜಾನಿ. ಅಮ್ಮ ಕೊಡ್ಬೇಕು. ಹಾ, 3 2 1. ಆ ಪಂಡೆ ಇರು ಪಲ್ಲೆ. Hello guys. ಹಾ. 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 ನಾವು ಪಾರ್ಟಿ ಮಾಡ್ತಿದ್ದೇವೆ. And ice cream, Sprite. ಅಲ್ಲೇ ನುಪ್ಪು ಅತ್ತು ಸಂದೀಪನ್ನ ಅಕ್ಕ ಕುಲ್ಯರ್ ಈರ್ ಕುಲ್ದಿ ಜರ್ವನಸುಗ. ಮಲ್ಲೆಜ್ಜಿ ದಾಲ ಖುಷಿ ಬುಡೇದಿ ಉಂಡ ಕಣ್ಣನ ಒಲ್ಲೆಕನೆ. ಫಸ್ಟ್ ಕಾಣೆ ಮಲ್ಪು ಅನಸ್ ಮಲ್ಪು. ಎಂಕಲ್ಲ ವನಸ್ಪುರ ಅಂಡ್ ವನಸ್ಪುರ ಅದು ಪರ್ಂದು ತಿನ್ನೊಂದಿಲ್ಲ. ಪರ್ಂದು ಅರ್ಥ ತಿಂದ ಇವಾಗ ನೆನಪಾಯಿನ ವೀಡಿಯೋ ಮಲ್ಪಾರಂಚ. ಜಿ ಅನ್ಮುಲು ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ. ಆ ದಂಗಿ ಪ್ರಪಾಡೊಂದು ತಿನ್ಪುನು. ಇಂಕು ತಮ್ಮನ ನಿಮಗೆ ಪೋದು ಬತ್ತ ಪೋದು ಇಲ್ಲ ಬತ್ತದ ಪೊಗ್ಗಿನ ಹತ್ರ ಸಾಕಾಡು ಫೋನಾಗಲ್ಲ ಆತ ದೊಂಬು ಗೊತ್ತಾಯ್ತು. ಹಿರ ಬನ್ನಾಗ ದೊಂಬು ಗೊತ್ತಾಂಡು. ಜಿಯಾನ್ಲ ಬತ್ತೆ, ಜಿಯಾನ ಲಂಗಿದೆ ಪೋಡಿಗೆ ನನ್ನ ಆಗ ಸೆಕೆ ಆವೊಂದುಂಡು ಅದು ಜಿಯಾನ. ವಿಡಿಯೋ ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ವಿಡಿಯೋ ನಮ್ಮ ತಿಕ್ಕ. ಬಾಯ್.